ಪಿದಾಡದಲ್ಲಿ ಅವರೇ ಈ ಗಂಟೆ ಹಾಜರ ದೂರ ಅಪ್ಪಡ ಕೊರ್ಲೆ ಆಡ ಕೊರ್ಲೆ ಇಂಕೊಂಜಿ ಹೆಲ್ಪ್ ಮಲ್ಪು ಒಂದು ಸೆಕೆಂಡ್ ಡ್ರಾವರ್ ಒಂಜಿ ಪರ್ಸ್ ಉಂಡು ಐಟ್ ಕ್ಲಿಪ್ ಉಂಗುಲೈ ಐಟ್ ಒಂಜಿ ಕ್ಲಿಪ್ ಉಡು ಸೊಲ್ಮೆಲ್ ಮಾತೆರೆಗ್ಲ ಕ್ಲಿಪ್ ಗನ್ಲೆ ಸೊಲ್ಮೆಲ್ ಮಾತೆರೆಗ್ಲ ಅವಲಿಯೇ ಡ್ರಾವರ್ ಡಿಯೇ ಸೊಲ್ಮೆಲ್ ಮಾತೆರೆಗ್ಲ ಕೋಡೆ ರಾತ್ರಿ ಬಯ್ಯ ಪುರಲು ಹೋದು ಬೈದ ಪೊಡಲಿಗೆ ಇನ್ನಿತ್ತೆ ಕೂಡ ಬಿದಡೋದಿಲ್ಲ ಆಯುಷದ ಬಂಡೆ ಕೋಡೆ ಅಥವಾ ವಿಡಿಯೋ ಮಲ್ಪ ವ್ಲಾಗ್ಸ್ ಮಲ್ಪ ಪೂದೀಪುನ ಎಲ್ಯ ಇದನ್ನ ಪರ್ಸೆ ಕನಲೆ ಇನ್ನಿಲ್ಲ ಪೂದೀಪುವ ಯಾನಿತೆ ಮಸ್ತ್ ಬಿದಾರ್ದಿಜಿ ಅಣ್ಣ ಬೋಡ ಬಾಕಿಲ್ ಬೆಕ್ಕು ನಾನು ಬರಡಿಸ್ಕೊಂಡು ಅಂಚನೆ ಮನಸ್ಸು ನೆನ್ನೊಂದಾರು ಇಂಕ್ಲೆ ಇಂಚಿಂಚ ಆಂಡು ಏನು ಅವರೆಲ್ಲ ಕೊಡ್ತೀವಿ ಇಂಥ ಚಾ ಜಾಸ್ತಿಯಾ ಅವಲೆ ತಿಂದದ್ದು ಬೈದು ಇಂಬೆ ಆಯುಷು ಇಲ್ಲಡೆ ಕೊನಕ ಅಂದು ಆಯ್ತು ಬಂತೇನೆ ಚಾ ನಿಗುಲೆ ದೀವೋಡು ಒಂದು ಎನ್ನ ಸೀರೆನ್ನು ಮಲ್ತ ಹಾಕಿ ಬಿನ್ ಮಲ್ತದ್ದು ಇತ್ತೆ ಕೂಡ ಬಿದಾಡ್ರಂಡು ಇದು ನಿಗ್ಲೆಗೊಂದು ತೋಜಾವೆ ಬಾರಿ ಅಪರೂಪದ ಮತ್ತೆ ಒಂದು ನಿಮಿಷ ಚಾ ಕಡಕ್ಕ ಬಲ ಮಾಡ್ತೀನಿ ಬಲ ಬಲ ನೀ ದೆತ್ತಿ ಜಾಗ ಗಂಧ ಕಾಜಿ ಕಾಜಿ ಗೋಡೆಲ್ಲ ತಿಕ್ಕದುಂಡು ಇನಿ ಕೂಡ ತಿಕ್ಕಂಡು ಇನಿ ಏ ಇನಿ ಐನಿಯೇ ಐನ್ ಲಕ್ಕಿ ನಂಬರ್ ಓಲುಂಡಿ ಗಂಧ ಹಾ ಇಂದೆ ಇಂದು ಪುರಾಲ್ದ ಗಂಧ ಒಂದು ತಿಕ್ಕುಜಿ ಇನಿ ನಮ್ಮೊಂಜಿ ವಿಶೇಷ ಇನಿ ನಮ್ಮೊಂಜಿ ವಿಶೇಷವಾದ ಪೋಯಿನಿ ಅಂಚ ಇಂದು ಒಂಜಿ ಪುರಾಲ್ದಲ್ಲ ಕಟೀಲ್ದಲ್ಲ ಒಂದು ಉಲಾಯ್ದ ಗಂಧ ಅದೇ ಒಂದು ತಿಕ್ಕುಜಿ ಏಪಲ ನಮಕ್ ಮುರಾಡೋರ ಕಟೀಲ್ ತಿಕ್ಕದಿತ್ತು ಅದೇ ಆನೆ ನಾನು ವಿಡಿಯೋ ಮಲ್ತಿತ್ತೆ ಉಲಾಯಿ ವನಸ್ ಮಲ್ತಂದು ಆಯ್ತು ಆನೆ ತಿಕ್ಕದಿತ್ತುಂಡು ಅದಕ್ಕೆ ಪುರಾಲ್ದಂದು ಫಸ್ಟ್ ತಿಕ್ಕುನೆ ತುಲೆ ಪುರಾಲ್ದ ಗಂಧ ಉಲಾಯ್ದ ಉಲಾಯ್ದ ಗುಂಡದ ಗಂಧ ಚಾಕ್ ತಿಂಡಿ ಕಾಣ್ತುಂಡು ನೇ నేను ಟೇಬಲ್ ಪ್ರದಿಯರ ಬಲ್ಲಿಯೇ ಸರಿ ಫ್ಯಾನ್ ಪಾಡಿ ಚಾ ಚೌಯಾವದ ಸಂಡೆ ಬೆನ್ನಿ ದಾದವರ ತಿಂಡಿ ಹೋಟೆಲ್ ಚಾ ಮಾತ್ರ ಈ ದಿನ ಅರ್ಧ ಹುಲ ಇರೆ ಚಾ ಬೋಡೆ ಎಣ್ಣೆ ಬೈತಿ ಬೋಡೆ ಮೈತು ಅವನು ಎಷ್ಟು ದಿನ ಚೌಲಿ ಹಾಕುಣ ಇಕ್ಕಿ ಫಿಫ್ತ್ ನಲ್ಪದಿ ಮೂರು ಬಾರ್ ಡಿರೇಲ್ ಉಂಟು ದೆಪ್ಪರ ಉಂಟು ಬೊಕ್ಕ ನಮ್ಮ ರಡ್ಸಲ ಬನ್ನಲ ಓಲೋಲ್ ಗಾಡಿ ದಿದ್ದಿ ಏತನ್ ಗಂಟೆ ಪತ್ತೊಂಜಾತು ಜಂಚಾಯಿನ ಟಮಕ್ ಉಲಾಯೆ ಬರ್ಬೇಕು ನೀನು ಬೇಗ ಬರ್ತೀನಿ ಇದು ಬರ್ತೀನಿ ದಾಯ ಬಂದ ಲಾಸ್ಟ್ ಟೈಮ್ ಬರ್ತದೆ ನಮ್ಮ ಒಂಜಿ ಆವಂದ ತಿರಬಹುದು ಇತ್ತ ಅಂಚ ಬರ್ಸು ಬೋಡ ಈ ಕ್ಯಾರ್ಬಂಡ್ ಬೋಡ ಬೋಡ ಮೊಬೈಲ್ ಇತ್ತು ಚಾಟ್ಸ್ ಉಂಟು ದಹಿ ಪುರಿ ಸೇವ್ ಪುರಿ ಒಂಜಿ ಮೈಸೂರು ಮಸಾಲ ದಿಕ್ಕು ಹೆಂಗೆ ಬೆಂಗಳೂರು ಮಸಾಲ ರಡ್ಡು ಮೇಲೆ ಬರೆದು ಮಾಡಿ ದೋಸೆ ರಡ್ಡು ಮತ್ತು ವಜ್ಜಿ ಮೊದಲೇ ಬರ್ತೀಯ ಒಂಜಿ ಮೈಸೂರು ಮಸಾಲ ಒಂಜಿ ಮಸಾಲ ಪುರಿ ಒಂಜಿ ಪಾನಿ చూద్దాం మనకు ಇತ್ತರ ನನ್ನ ಹೆಸರು ಚಿನ್ನ ಆಗ ಮೂಗು ದೊಡ್ಡ ಎಂದ ಮೈಸೂರು ಗಟ್ಟಿ ಗಟ್ಟಿ ದಿಕ್ಕರು ಅಲ್ಲ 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 ಬೆತ್ತೆ ಬೆತ್ತೆ ರೋಡ್ವೆ ಅಲ್ಲ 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 ಎಂಚೊಂದು ಮೈಸೂರು ವಾಸನೆ ಎಲ್ಲ ಪೈಪುಡು ಇಲ್ಲ ಕವ ದಿಕ್ಕುದಾದ ಪಾನಿ ಪುರಿ ಯಾವ ಮಸಾಲ ಪುರಿ ಯಾವ ಓ ಪಾವ್ ಭಾಜಿ ಯಾವ ಬೊಕ ಮಸಾಲ ಬಟರ್ ಮಸಾಲ ರೆಡಿ ಹಾಕಿ ಬಟರ್ ಮಸಾಲ ಖಾರ ಹಾಕಿ ಬಟರ್ ಮಸಾಲ ಹಾ ಬರಲ್ಲ ಬೊಕ ದಿಕ್ಕು ಚಾರ್ಜ್ ಎಂಚೊಂಡಿ ಒಂದು ಚೀಪೆ ಚೀಪೆ ಒಂದು ಚೀಪೆ ಹೌದು ഞാൻ കാലി കുന്തിന ದೂರ ದೇಶದ ಮೈಸೂರು ಐಕಲ್ ಮೈಸೂರು ತಿನ್ಬಿಡ ರೈಟ್ ಮೈಸೂರು ರೋಡ್ ಮಾತ್ರ ಮೈಸೂರು ತಿನ್ಬಿಡಲ್ಲ ನಾನೇ ಹೊರಾಸಾಗಿ ಎಂಕೊಚ್ಚಿ ಬೊರ್ಚಿ ಮೇ ಬೊರ್ಚಿ ಪ್ಲೇಟ್ ತುಲೆ ಗುಂಡಿ ಪ್ಲೇಟ್ ಹಾಕ್ಕೊಡು ಇದು ಗುಂಡಿ ಚೀಪೆ ಮಲ್ಪರ ಅಂತ ಅಕ್ಲು ಮುಂಚಿದ ನೀರು ಮೈತ್ ಪಾರ್ದು ಕೊಡ್ತೇರು ಕಾತ್ಕೊಳ್ತೀನಿ ಚಾವ ಚಾವ ತಿಂದ ಸಮಾಧಾನ ಆಗ್ತದೆ ಹೊರಾಸಾಗಿ ತೋಡ ತೋಡ ಯಾವ ಯಾವ ಓಕೆ ನಾಳೆ ಅಂದಿದ್ರೆ ಅದು ತಿಂದ್ರೆ ಅಜ್ಜಿ ಅಲ್ಲಿ ಎಷ್ಟು ಜೀರೋ ಬೇಕು ಅಪ್ಪ 5 ರೂಪಾಯಿ. ಇತ್ತೆ ತಂದಿನಿ.